ಗೈಸ್ ಎಂಬಲ್ಪ ಬಂದಿತ್ತತೆ ಎಂಗ್ಲ ಫ್ಯಾಕ್ಟ್ರಿಲ ಇನ್ನಿಯೇ ಪೂಜೆ ಅಂದ ಆಫೀಸ್ಡ್ ಅಂಚ ಪೂಜೆ ಪೂರ ಇಸಲು ಈತ್ ಕಲರ್ ಜಿಂಜೆ ಗ್ರೀನ್ ಬ್ಲೂ ವೈಟ್ ಪಿಂಕ್ ವಾಹ್ ಸೋ ಕೂಲ್. Don't forget to subscribe. Harshi's Halli vlog YouTube channel. Guys, it's Deepawali. Ini Friday. Pada 1 ತಾರೀಕು ನವೆಂಬರ್ 1 ತಾರೀಕು ಅಂಚ 10 ಗಂಟೆ ಆಜಾಂಡ್ ಅಂಚ ಬೇಗಲಾಕದಾಂಡ್ ಇನ್ನು ಬೇಗಿಲಕ್ಕಿಂದ ಪಂಡೆಂಗಲ್ ಚೂರು ಕ್ಲೀನಿಂಗ್ ಪೂರ ಉಂಡು ಅಂಚ ಕ್ಲೀನ್ ಮನ್ಪುಡು ಈ ಥರ ಪರಪರಪ ಬೊಕ್ಕ ಎಂಗ್ಲ ಅಲ್ಪ ಆಫೀಸ್ಡ್ ಪೂಜೆಲ ಇನಿಯೇ ಅಂಚ ಒರ್ಂಬರೆಕ್ ಪೋರ ಉಂಡು ಅಂಚ ಐಕ್ ದುಂಬು ಕ್ಲೀನಿಂಗ್ ಪೂರ ಹೊಡುತ್ತೆ ಪರಪರ ಅಂಚ ಕ್ಲೀನಿಂಗ್ ಮನ್ಪುಡು ಅಂತಿದ್ದಾನೆ ನಾನು. ಗೈಸ್ ಎಂಬಲ್ಪ ಬಂದಿತ್ತತೆ ಎಂಗ್ಲ ಫ್ಯಾಕ್ಟ್ರಿಲ ಇನ್ನಿಯೇ ಪೂಜೆ ಅಂದ ಆಫೀಸ್ಡ್ ಅಂಚ ಪೂಜೆ ಪೂರ ಅಂಡ್ ಗಂಟೆ ತೇತೆ 2 ಗಂಟೆ ಒಂದು ಬತ್ತುಂಡು 2 ಕಾರಿಂಡ ಅಂದ್ 2 ಕಾಲ ಅಂಡ ಅಂದ್ ಪೂಜೆ ಪೂರ ಅಂಡ್ ಬೊಲ್ಪುಗೆ ಆನೇತು 9:15 ಅರ್ಜೆಂಟ್ ಬಿದ್ದಡು ಹೋತನ ವೀಡಿಯೋ ಮನ್ಪರಲ್ಲ ಪುರ್ಸತಾಯಿಜಿ ನಿಮ್ಮುಲಂಜಿ ದೊಂಬಿ ನೆಟ್ಟು ತಿಕ್ಕೊಂದನು ಅಂಚ ಮತ್ತು ಇಲ್ಲಕ್ಕೆ ಬತ್ತೆ ನಾನು ಎಂಕ್ಲ ಸ್ಟಾರ್ಟ್ ಇಲ್ಲದ ಪ್ರೋಗ್ರಾಮ್ ಇನ್ನು ಬೈಯಡ್ ಲಕ್ಷ್ಮೀ ಪೂಜೆ ಉಂಡು ಬೊಕ ಎಲ್ಲೆ ಪಾಡ್ಯ ಬಲಸರುಂಡು ಅಂಚ ಪೂರ ಗೋಡೆ ಬರ್ಸಲ್ಲ ಬೈಯಕ್ಕೆ ಪಟಾಕಿ ಬಡಪರಲ್ಲ ಆತಜಿ ಇನ್ನು ಪಟಾಕಿ ಬಡಪರ ಉಂಡು ಬೊಕ ಇನ್ನು ಲಕ್ಷ್ಮೀ ಪೂಜೆ ಅವೇ ಇನ್ನು ಸ್ಪೆಷಲ್ ಎಂಕ್ಲೆಗೆ ಇಲ್ಲಡು ಬೊಕ ನಾನು ಸಾರಿದ ನೆಟ್ಟದ ಪಿನ್ನದಿತ್ತೆ ಟ್ರಾಶ್ ತೋಜುನತೆ ಅಂಚ ಬೆಗಳ್ದು ಹೋತುಲು ವಾಸಕ್ಕೆ ಪುಂಡು ಶೋಕ್ದು ಒಣಸಿತ್ತನು ಒಣಸ್ಮಂತ ಬತ್ತನ ಅಂಚ ಅಲ್ಲಿ ಸಾರಿತ ನೆಟ್ಟದ ಪಿನ್ನದಿತ್ತೆ ಅಂಚದೊಂಥರ ತೋಜು ಸರಿ ಗೈಸ್ ನಾನು ರಪ್ಪ ಡ್ರೆಸ್ ಚೇಂಜ್ ಮಾಡ್ತೀನಿ ನಾನು ಕ್ಲೀನಿಂಗ್ ಬೊಲ್ಪ ಅರ್ಧ ಆತೀನಿ ನಾನು ಅರ್ಧ ಉಂಡು ಮತ್ತು ಕ್ಲೀನಿಂಗ್ ಮಾಡ್ತದೆ ಬೊಕ್ಕ ರಂಗೋಲಿ ಪೂರ ಪಾಡ್ರೆ ಉಂಡು ಡ್ರೆಸ್ ಚೇಂಜ್ ಮಾಡ್ತದೆ ನಿಕ್ಲೆ ತಿಕ್ಕುವೆ ಕ್ಲೀನಿಂಗ್ ಪೂರ ಉಂಡು ಅಂತ. ಬೊಕ್ಕೊಂದು ಸ್ಯಾಡ್ ನ್ಯೂಸ್ ದಾದ ಪಂಡ ಯಾನ್ ಬನ್ನಾಗ ಪಿರ ರಿಟರ್ನ್ ಬನ್ನಾಗ ಪೂಜೆ ಪೋದು ಬನ್ನಾಗ ಎನ್ನ ಗಾಡಿದ ಅಡಿಕ್ಕೆ ಸಡನ್ನೇ ಒಂದು ಹುಚ್ಚು ಬತ್ತಿನ ಗೈಸ್ತಲೆ ಡ್ರೆಸ್ ಚೇಂಜ್ ಮಂತೆ ಮೋನೆಡು ಮೇಕಪ್ ಪೂರ ನೀರು ಆತನು ದಾದ ಸೆಕೆ ಕೋಡೆ ಸರಿ ಬರ್ಸ ಬೈದುಂಡು ಇತ್ತೆಲ್ಲ ತೆಟಿಲ್ ಬರೋಂದುಂಡು ದೊಮ್ಮುಂಡು ಆನಲ್ಲ ತೆಟಿಲ್ ಬರೋಂದುಂಡು ಮೋನದ ಮೇಕಪ್ ಪೂರ ನೀರು ಆತಂತುಲೆ. ಬೊಕ್ಕೊಂದು ಸ್ಯಾಡ್ ನ್ಯೂಸ್ ದಾದ ಪಂಡ ಯಾನ್ ಬನ್ನಾಗ ಪಿರ ರಿಟರ್ನ್ ಬನ್ನಾಗ ಪೂಜೆ ಪೋದು ಬನ್ನಾಗ ಎನ್ನ ಗಾಡಿದ ಅಡಿಕ್ಕೆ ಸಡನ್ನೇ ಒಂದು ಹುಚ್ಚು ಬತ್ತಿನ ಸಡನ್ನೇ ಪಗೇಲೆ ಆದಿಪ್ಪು ಫಾಸ್ಟ್ ಹೋಗ್ನು ಹುಚ್ಚುನತ್ತೆ ಎಂಕ್ ದಾದ ಮನ್ಪರ್ಲತ್ತು ತೂನಾಗ ಅವು ಅಡಿಕ್ಕೆ ಬೊಕ್ಕ ತುಳ್ಳರು ಒಂದಿತ್ತನು ಬೊಕ್ಕ ಪೋಂಡು ಪಂಡೆ ಎನ್ನ ಪಿರೋಡು ಎನ್ನ ಮೆಗ್ಗೆನ ಕ್ಲಾಸ್ ಐತೆ ಕಾಲೇಜ್ ಪೋದು ಬರೋ ಅಂತ ಅಂಚ ಆಯ್ನ ಕುಲ ಒಂದು ಬನ್ನಾಗ ಆಯ್ ಪಂಡೆ ಅಂಚೆ ಪೋಂಡು ಉಂದು ಅಂಚಿ ತುಳ್ಳಾರ್ನೋರ ಬೀಲಾಂಡ ಮಲ್ಲೇಜ್ ಬಂಜಾಂಡ ಸೈಯು ಅಂಚ ಅವು ಒಂಜಿ ಸ್ಯಾಡ್ ನ್ಯೂಸ್ ಖುಷಿತ ಮಿಡ್ಲಿಡ ಅವು ಒಂಜಿ ಸ್ಯಾಡ್ ನ್ಯೂಸ್ ಮಲ್ಲೇಜಿ ದಾದ ಮನ್ಪು ಇದು ಮೋಂದೆ ಕೊಡು ಮೋನದ ಮೇಕಪ್ ನೀರು ಆತನು ಮಾರೆ. ಹಾಯ್ ಗೈಸ್ತಲೆ ಬರ್ಸ ಬರ್ತದೆ ಸೋ ಸ್ಯಾಡ್ ಇನ್ನು ಪಟಾಕಿ ಬಿಡ್ರಲ್ಲ ಪೂಜೆ ಅಂದು ಎಂಕ್ಲ ಲಕ್ಷ್ಮೀ ಪೂಜೆ ತಲೆ ನೆಟ್ಟೇನೆ ಅಂಡ ಬರ್ಸ ಬರ್ತನೆ ಎಂಚ ಮನ್ಪು ನಂಗೆ ಗೊತ್ತುಜಿ ಗೋಡೆಲ್ಲ ಇಂಚ ನಾದಾದು ಬುಕ್ಕು ಜೋರು ಬರ್ಸ ಕರೆಂಟ್ಲೇ ಇದ್ದಿರು ಕೋಡೆ ರಾತ್ರಿ ಪೋಯಿನ ಕರೆಂಟ್ ಇನ್ನು ಬತ್ತಿನ ಬಲ್ಪುಗು ಚೂರು ಅಂಬಿಲ ಅರ್ತದಿರು ಈತಾಗೆಲ್ಲ ಪೊಕ್ಕಡೆ ಬರ್ಸ ಬತ್ತಿದ್ದು ಊರು ಪೋಪು ನೀರಾಪು ಅಂಬಿಲ ಅಂತ ಪಟಾಕಿ ಬಿಟ್ರಾಪು ಜವ್ವೆ ಮಂಡ ಬಿಚ್ಚ ದೀಪಾನ ನೆಟ ದಿಯೋಲಿ ಅಂದೆ ಇಂಚ ಒಂದು ಬಲಿಯಂದ್ರೆ ಬನ್ಪೆರದ ದೇವರ ಅವು ನಂಗೆ ಪೂದಿತ್ತೇರು ಬೊಕ್ಕ ನೆಟ ಲಕ್ಷ್ಮೀ ಪೂಜೆ ಒಂದು ಊದ್ಬತ್ತಿ ದೀಪ ನಾವೇ ಬೆದರ್ದ ದೀಪಿಜ್ಜಿ ಅಂಚಿಗೆ ಪೋಂಡ ಯಾವು ಮುಗಲುಂಡು ಆಂಡ ತೆಡಿಲು ಒಂಚೂರು ಕಮ್ಮಿ ಆಂಡು ರಂಗೋಲಿ ಪುಡಿ ಒಂದು ಲಾಸ್ಟ್ ಟೈಮ್ ಒರಿದನ
ದಾದ ಪುರ ಗೊತ್ತಿಜ್ಜಿ ಕಲರ್ ಪಿಂಕ್ ಗ್ರೀನ್ ತೋಜು ಗ್ರೀನ್ ಉಂಟು ಗ್ರೀನ್ ವೈಟ್ ಚೂರು ಪಿಂಕ್ ಉಂಟು ಗ್ರೀನ್ ವೈಟ್ ಪಿಂಕ್ ಈ ಸತಿದ ಪಿಂಕ್ ಒಂದೊಂಜಿ ಬೇತೆ ಪಿಂಕ್ ಒಂದೊಂಜಿ ಲೈಟ್ ಪಿಂಕ್ ಒಂದು ಡಾರ್ಕ್ ಪಿಂಕ್ ಬೊಕ್ಕೊಂದು ರೆಡ್ ಒಂದು ರೆಡ್ ಒಂದು ಈ ಸತಿದ ತೊಲೆ ಅಲ್ಲ ಉಪ್ಪರೆ ತರ್ತದೆ ಒಂದು ಬ್ಲೂ ಕಲರ್ ಗ್ರೀನ್ ಪಿಂಕ್ ರೆಡ್ ಒಂಥರ ರೆಡ್ ಕರ್ಜಿ ಒಂಥರ ಕುಂಕುಮ ರೆಡ್ ಪಂಡ ಕುಂಕುಮದಲ್ಕ ಒಂದು ಲೈಟ್ ಪಿಂಕ್ ದಲ್ಕ ತೋಚುನದು ತುಲೆ ಇದು ನಾಳೆ ನೀನಿದು ತೊನೆ ಬೊಕ್ಕ ಲಾಸ್ಟ್ ಟೈಮ್ ಪಿಂಕ್ ಲೈಟ್ ಪಿಂಕ್ ಒಂದು ಅದು ಕಲರ್ ಶೋಕೊಂಡು ನಾನು ವೈಟ್ ಒಂತೆಪ್ಪು ನಾವು ಚುಕ್ಕಿ ಪಾಡ್ರೆ ವೈಟೇ ಬೋಡದು ಗ್ರೀನ್ ಒಂದು ಗ್ರೀನ್ ಬೇತೆ ಒಂದು ಗ್ರೀನ್ ಬೇತೆ ಒಂದು ಲೈಟ್ ಗ್ರೀನ್ ಪಚ್ಚೆ ಅಂಚಿನ ಗಿಳಿ ಪಚ್ಚ ಒಯ್ಕಲ ಬರ್ಸ ಪುರುಡೆ ರಂಗೋಲಿ ಉಡ್ಪೋಡೆ ಎಂಚ ಗೊತ್ತಿಜ್ಜಿ ಯಾನ್ ಬಿಡ್ಪೋಜಿ ರಂಗೋಲಿ ಗೊತ್ತುಲ ಇಜ್ಜಿ ಟುಪ್ಪುದು ಬಿಡ್ಪೋಡಕ್ಕೆ ಯಾನ್ ಒಂದು ಕೊನತೀನಿ ನೆತ್ತೊಲೆ ಪಾಡ್ದಿಂಚು ಹೊಟ್ಟೆ ಮಂತನ ಶೋಕ್ ಬರ್ಪುನದ ಜಿಂಜಾವಲ ಬರ್ತಾನೆ ಜ್ಯೂಸ್ತ ಟೈಮ್ పోయిలకనే తెడిలు జోర్ జోర్ బరుందుండు దాదాపు దాయికి బర్స ఎప్పుడు దీపావళికి బర్స ఎప్పుడు జతి పటాకి ఒక లక్ష్మీ పూజల జాగ్రత్త అవునా అవుచి ಇದನ್ನು ಒರೆಸಿದು Slate color ginger, green, blue, white, pink and red. Light green neck ginger there, dark green on totte boka light pink onchundu. Avu tuka like bottle ginger dolittinu. Vikla barsa burude. Barsa barondu onje battadu popuna lattu. Pani barsa barondu. Dadana ಏಪಲ್ ಇಂಚಿಜ್ಜಂದು ಬೋರ್ ಆಪುಂಡದು ಬರ್ಸ ಬತ್ತುನ ಕರೆಂಟ್ ಇಜ್ಜಿನ ಪಂಡನೆ ಇಜ್ಜಿ ಕೋಡೆ ಲೇಟ್ ಆತನ ಬರ್ಸ ಮನೆ ಇನ್ನು ಮಾತ್ರ ಬೇಗ ಬರೋನುಂಡು ಬತ್ತಂಡ ಬಚ್ಚವ ಬತ್ತು ಪೋಂಡಲ ಮಲ್ಲಿಜ್ಜಿ ಬರೋಂದಿತ್ತು ಮಸ್ತ್ ಪ್ರಾಬ್ಲಮ್ ರಂಗೋಲಿ ಪೊಡಿ ಪಾಡಿನ ವಿಡಿಯೋ ಅವು ಏನ ಮೈಟ್ ಮಂಟೇನೆ ತೋಜಿಜಿ ಮಾರೆ ಖಾಲಿ ಇದು ಜಿಂಜವನ ಮಾತು ತೋಜಿ ಅದ ಪಂಡ ವಿಡಿಯೋ ಮನ್ಪರ ದೀನಿ ದೀದಾಯ ಬೊಕ್ಕ ತೂಯ ಕರೆಕ್ಟ್ ಬರೋನು ನಾನು
ಬೊಕ್ಕ ಯಾನ್ ಕುಲ್ಲಿದಾಯಿ ಬೊಕ್ಕ ಸೊಕ್ ಮಂತಿಜಿ ನಾ ಮಂಡೆ ಬರೋದುಂಡೆ ಇಜ್ಜ ನಂಗೆ ಲಾಸ್ಟ್ ವೀಡಿಯೋ ಪೂರ ಆಯ್ಬಕ್ಕ ಮಂಡೆ ಇಜ್ಜಿ ಖಾಲಿ ನಾಳೆ ತಿತ್ತು ಮಾತು ನೇಟ್ ಐಕೆ ಇನ್ ಫಾಸ್ಟ್ ಮಂತ್ ಇತ್ತೆ ಎಕಾರ್ದಾತು ಮೋಡ ಇಜ್ಜಿ ಚೂರು ಬೊಲ್ಕಾಲ ಆತಂಡು ಆಂಡ ತೆಡಿಲ್ಗ ಬಂದು ಪನಿ ಪನಿ ಬರ್ಸಲ ಬಂದು ತೆಡಿಲ್ ಬತ್ತನ ಬರ್ಸ ಬರ್ಪುಂಡತ್ತೆ ಅವು ಉಂಚಿ ಎಕಡೆ ಗಾಳಿ ಬರುವಂತ ಬರ್ಸ ಬರ್ಪು ಜಾ ನೆನ್ನೆ ಇಲ್ಲಿ ಬರೋದು ನನ್ನ ಯಾನು ಬೊಕ್ಕನೆ ಇಂಚಿನ ಬರ್ಸ ಪುರ ಪೋಂಡ ಇತ್ತ ರಂಗೋಲಿ ಉಲೈ ಪಾಡುಲಿ ಅವು ಬುಡ್ಡ ಇಂಚ ಪಿದೈ ಪಾಂಡಲ್ಲ ನನ್ನ ಯಾನಿಕ್ಲೆಗು ಬೊಕ್ಕನ ದಿಕ್ಕುನು ಬರ್ಸ ಪೋಂಡ ಲಕ್ಷ್ಮೀ ಪೂಜೆ ಮನ್ಪುನ ವೀಡಿ ಮಂತ್ರ ಆನಲ್ಲ ಲಕ್ಷ್ಮೀ ಪೂಜೆ ಮನ್ಪುನ ಎಂಚಲ್ಲ ಮನ್ಪೊಡೆ ಬರ್ಸ ಇತ್ತನಲ್ಲ ಇಜ್ಜಿನಲ್ಲ ಚೂರು ಪೋನಗಂಡಲ್ಲ ಅವಂಜಿ ಬೊಕ್ಕ ರಂಗೋಲಿ ಪಾಡ್ನ ಪೊಕ್ಕಡೆ ಬರ್ಸ ಇತ್ತಂಡ ಬರ್ಸ ಇಜ್ಜಿನ ಪಾಡ್ನು ಇಜ್ಜಿಂದ ಸಿಟ್ ಔಟ್ ಪಾನೆಲ್ಲ ಗಾಳಿಗೆ ಪೋಪುಂಡು ಗಾಳಿ ಜೋರು ಬರ್ತಂಡ ಪೋಪುಂಡು ಬರ್ಸದ ಅರಳಿ ಬೀಜುಲತ್ತೆ ಅಂಚ ಉಲ್ಲೆ ಪಾಡತ್ತೆ ದೇವರನ ಅಲ್ಪ ಫೈನಲಿ ಏನು ರಂಗೋಲಿ ರೆಡಿ ಆಡ್ತಲೆ ಆ ಶೋಕ್ ಆಗ್ತಿದ್ವಿ ಒಂದೇ ಡಿಸೈನ್ ಎರಡು ಸೈಡ್ ಮಾಡ್ತೀನಿ ಆ ವೈಟ್ ಮುಟ್ತೀನಿ ಅಂತ ಪೂಜೆ ಫಿಸ್ಟ್ ರೆಡಿ ಮಾಡ್ತೀನಿ ಪ್ರಸಾದಕ್ಕೆ ಪೂರ ರೆಡಿ ಮಂತೊಂದುಲ್ಲೆರ್ ತಾರೆ ಪೂರ ಪೆರೆ ಒಂದುಲ್ಲೆರ್ ಪಾಪ ತಿಪ್ಪಲ ಪೂರ ದೀದಾಣಿತ ದೀಪ ಕೊತ್ತೋನ ಟೈಮ್ ఉండే చదువుతాను గురించి ಇನ್ನ ಕಾರ್ ಎದಕ್ಕ್ಯಾರ
ಕೆಂಪುದ ಪೂ ಗಣಪತಿ ಭಜನೆ ಪಂಡ್ರೆ ಪೂಜೆ ಅನ್ನಗ ಅಂಚ ಭಜನೆ ಬುಕ್ ರೆಡಿ ಆಂಡ್ ಫೋಟೋ वरदनं विष्णुं शशिवर्णनं चतुर्भुजं प्रसन्नवदनादाये गणनाथा मोदवन्दितेनये गणनाथा निजलो निನ್ನ ಪದ ಪೂಜಿಸಿದ ಧರ್ಮರಾಯ ಸಾಧಿಸಲು ನಿನ್ನ ಪದ ಪೂಜಿಸಿದ ಧರ್ಮರಾಯ ಸಾಧಿಸಿದ ರಾಜವೇ ಗಣನಾಥ ಸಾಧಿಸಿದ ರಾಜವೇ ಗಣನಾಥ ರಾಜ್ಯದ ಲಕ್ಷ್ಮೀ ಬಾರಮ್ಮ ನಮ್ಮಮ್ಮನಿ ಸೌಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ಹೆಜ್ಜೆಯ ಕಾಲನಾದವ ತೋರಿದ ಹೆಜ್ಜೆಯ ಮೇಲೊಂದೆಜ್ಜೆಯ ನಿಕ್ಕುತ ಸಜ್ಜನ ಸಾಧು ಪೂಜೆಯ ವೇಳೆಗೆ ಮಜ್ಜಿಗೆಯೊಳಗಿನ ಬೆಣ್ಣೆಯಂತೆ ಕಾಲುವೆ ಹರಸಿ ಶುಕ್ರವಾರದ ಪೂಜೆಯ ವೇಳೆ ಅಕ್ಕರೆಯುಳ್ಳ ಅರಗಿನಿ ರಂಗನ ಚೊಕ್ಕ ಪುರಂದರ ವಿಠಲನ ರಾಣಿ ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ನಮ್ಮಮ್ಮನಿ ಸೌಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ಎಂತ ಚಂದ ಶಾರದಮ್ಮ ನಿನ್ನ ನೋಡಲೆರಡು ಕಣ್ಣು ನನಗೆ ಸಾಲದಮ್ಮ ಎಂತ ಅಂದ ಎಂತ ಚಂದ ಶಾರದಮ್ಮ ನಿನ್ನ ನೋಡಲೆರಡು ಕಣ್ಣು ನನಗೆ ಸಾಲದಮ್ಮ ಎಲ್ಲಿ ನಿನ್ನ ಭಕ್ತರೋ ಅಲ್ಲೇ ಮಂತ್ರಾಲಯ ಎಲ್ಲಿ ನಿನ್ನ ನೆಲೆವರೋ ಅಲ್ಲೇ ದೇವಾಲಯ ಜಯ ಮಂಗಳಂ ಮಂಗಳಂ ಶುಭ ಮಂಗಳಂ ಶಕ್ತಿಯ ಗೆಲುವಿಗೆ ರಾಮಚಂದ್ರನೆಂಬ ದಶರಥ ಸುತನಿಗೆ ಸತ್ಯಭಾಮೆಯ ರಸ ಗೋಪಾಲ ಕೃಷ್ಣನಿಗೆ ಮಂಗಳಂ ಜಯ ಮಂಗಳಂ ಮಂಗಳಂ ಶುಭ ಮಂಗಳಂ ಭಕ್ತಳೆ ನಿಂತಿದ ಬೌದ್ಧನಿಗೆ ಉತ್ತಮ ಹಯವೇರಿದ ಕಲ್ಕನಿಗೆ ಹಸ್ತವ ಸಾರದಿ ಭಕ್ತರ ಸಲಹುವ ಕೃತುಷಿ ಪುರಂದರ ವಿಠಲನಿಗೆ ಮಂಗಳಂ ಜಯ ಮಂಗಳಂ ಮಂಗಳಂ ಶುಭ ಮಂಗಳಂ
ಪುಂಡರೀಕ ಪಾಂಡುರಂಗ ಹರಿವಿಠಲ್ ಕಾಂತದಾತರಿ ಜಯ ಜಯ ಗೋಪಾಲ್ ಗೋಪಾಲ್ ಶ್ರೀ ಲಕ್ಷ್ಮೀ ಪಾದ ವಿರಂದಕ್ಕೆ ಗೋವಿಂದಾನಿ ಗೋವಿಂದ ಗೋವಿಂದ. పొడపున ಇತ್ತೆ ಪಟಾಕಿ పొడపుನ ಟೈಮು ನೆಟ್ಟು ಸುರ್ಸುರು ಕಡ್ಡಿ ಮಸ್ತ್ ಬಗೆ ಉಂಡು. ಒಂದು 2 3 4 ಆಯ್ತು 2 3 2 4 5 ಬಾಕ್ಸ್ ಅಂತ ಅವಲೊಂಜಿ పొడಪಕಲ್ಲ ಓಸಂ ಅವು ಅಮ್ಮನಕ್ಲೆ ಕೊರ್ರಡ್ ಅಕ್ಲೆ ಇಲ್ಲೆಗ್ಲ ಅಕ್ಲೆ ಕಾಯಿ ಇನ್ನೊಂದು ರೆಡ್ ಕೊಡು ಉಂಡು ಪೂರ ಒಂದೊಂಜಿ ಬೇತೆ ಒಂದೆಲ್ಲ ಮನ್ಪಗತ ಒಕ್ಕೊಂಜಿ ಚಾಟಿ ಉಂಡತ ಒಂದು ಅವೆಂದು ಪೆನ್ಸಿಲ್ ಒಂಜಿ ಪುಡಪ್ಪನ ಪೆನ್ಸಿಲ್ ಒಂದು ಮುಳು ಒಂಜಿ ಅವ ಅಂತ ನಾಲ್ ಬಕೆಟ್ ಉಂಟು. ಅವೆನ್ಯ ಸರಿ ಅಲ್ಪನೆ ಪತ್ತು ನಾನು పొత్తు అవులే సీసన్ ఉంది సెకండ్ ఆతేనా పొత్తలే అమ్మ ಗ್ರೀನು పొత్తలే ಮಾರಕ್ಕೆ ಒಟ್ಟಿಗಲೇ ದುಂಬಲೆ ಅದೇ ಅವಾತೆ ನಿಕ್ಲ ರಟ್ಲ ಒಂಜೆಲ್ಲ ಕನ್ನ ಕೊಡ್ತೀನಿ ನಾನು ಆರದೊಂದೇನು ತಿರ್ತದಿಲ್ಲ ಅಮ್ಮ ಕಂಕಣ ಬುಡ್ಲೆ ಲಕ್ಲೆ ವಾ ಸೋತು ಕೊನೆ ಕನಕೊಲಿ ಆಯ್ತಾ ಕನಕೊಲಿ ಕೊನೆ ವೆಂಕಟೇಶ್ ಕೊದ್ದೋನು ಕೊದ್ದು ಸುಸು ಲಡ್ಡು ಗೊತ್ತಾಗ್ತಾರೆ ಇರ ಪಪ್ಪು ಪಪ್ಪು ನೆಟ್ಟು ಬರ್ತಿಮೆ ಇತ್ತು ಹೆಚ್ಚು ನಾವು ಎಲ್ಲೇ ಬರ್ಸ ತಾಲಂ ಮತ್ತೆ ಜೋಕ್ರಿ ಮತ್ತೆ ಐದು ನಟ್ಟು ಅವ ಅದ್ದಿದ್ದು ನಕ್ಲಿ ಬರೋ ಪತ್ತೊಂದು
ಗೊತ್ತಾನೆ ಕಲರ್ ಕಲರ್ ಲೈಟ್ ತಿಕ್ಕೋಡು ಮಾತ್ರೆಗೆ ಬೆಂಕಿ ರೆಡಿಯಾನ ರೆಡಿಯೋ ಉದ್ದದ ಕಡ್ಡಿದಾಗಿತ್ತು ಚಾಟಿ ಟ್ವಿಂಕ್ಲಿಂಗ್ ಸ್ಟಾರ್ ಇದೊಂದು ಗಮ್ದು ಏ ಅಂಚನಟ್ಟೋಚಿ ಕಿಟಿ ಬೂರ್ನ ಪುಡ್ಡ ಮುಲ್ಪ ಎಣ್ಣೆ ಪುಗ್ಗೆ ಕಲರ್ ಜಾಸ್ತಿ ಪುಗ್ಗೆ ಆತಿ ಇದು ಖಾಲಿ ಆಯ್ತಾ ನೀನು ದಕ್ಕ ಬಾಂಬು ಖಾಲಿಯಾ ಹಾಂ ತೂಕ ಅವು ಪುಡವನ ಅಂದಿದ್ದೀನಿ ತೂಕ ತೂಕ ನೆಟ್ಟು ಉಂಡತ ಎಂಚ ಸ್ಟಾರ್ ಬರ್ಪುಂಡು ಅಂಡ್ ಸೂಪರ್ ದಾರ್ತ ನಟೇನು ದೀಲ ಅಲ್ಪ ಪುಡ ಅಂಡ ಸೀಟ್ ಪುಡ ಕೈಟ್ ಮಿನ್ನಟ ದೀತು ಸೆಬೋ ಪಟಾಕಿ ಗೊತ್ತಿಪ್ಪು ಜೆಂಚ ಅಂದೆ ಚಾಕ್ಲೇಟ್ ತಲಕ ಕುತ್ತದ ಮಿತ್ತು ಹೋಗ್ನ ಪೋ ಅಂಚಿಗೆ ಪೋ ಅತ್ತ ಮಾರಯ್ಯ ಇಂಚಿಗೆ ಓಪನ್ ಅತ್ತ ಅವು ಅಂಚೆ ಬಾನಗುರುದು ಅಂಚೆದಿಲ್ಲ ಅಂಚೆ ರಟ್ಟು ಹಾಂ ಈ ಅಂಚಿ ಬಂದು ಎತ್ತರ ಯಾಬೋ ಅವು ಒಂಚಿನ ಯಾಬೋ ಅವು ಪೂರ ಐತ ಮಾತ್ರ ಒಂಜೆ ಡಿಸೈನ್ ಮಾತ್ರ ಬೇತೆ ಕಡ್ಡಿ ಯಾನೆ ಲಾಸ್ಟ್ ವಿಡಿಯೋ ಮಾಡ್ತಾರೆ ಅವನ್ ಫೋಟೋಬೇಕು ಅಲ್ಪನೆ ಕ್ಲಿಕ್ಕೊಂಡು ಕ್ಲಿಕ್ ಆಪ್ಷನ್ ಓಣೆ ಬರ್ತದೆ ಏನು ನಾನು ಬಜ್ಜಿಲು ಪುಡಿ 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 ಪುಡಿ